ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14-10-23. ಪುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನ ಸರ್ವಿಸ್ಡ್ ವಿಘ್ನೋಲು ಅವಶ್ಯವಾದ ಬರ್ಪುನು. ನಿಕುಲು ಕಷ್ಟನು ಸಹನೆ ಮಲ್ತಂಡಲ ಈ ಸರ್ವಿಸ್ಡ್ ತತ್ಪರರಾದುಪ್ಪೊಡು, ದಯಾಹೃದಯಾದು ಪೊಡಾಪುನು. ಪ್ರಶ್ನೆ: ಏರೆಗ್ ಅಂತಿಮ ಜನ್ಮದ ಸ್ಮೃತಿ ಇಪ್ಪುಂಡು ಅಕಲ್ನ ಚಿಹ್ನೆಲು ದಾದಾದುಪ್ಪುಂಡು? ಉತ್ತರ: ಅಕಲ್ನ ಬುದ್ಧಿಡುಪ್ಪುಂಡು ಇತ್ತೆ ಈ ಪ್ರಪಂಚೊಡು ನನೊಂಜಿ ಜನ್ಮನು ಎಂಕುಲು ದೆತೊಂಡ್ರೆ ಬಲ್ಲಿ, ಬೊಕ ಬೇತಕ್ಲೆಗ್ ಜನ್ಮನು ಕೊರ್ರೆಲ ಬಲ್ಲಿ. ಇಂದು ಪಾಪಾತ್ಮದ ಪ್ರಪಂಚವಾದುಂಡು. ಇತ್ತೆ ಇಂದೆತ ವೃದ್ಧಿ ಬೋಡುಂದಿಜ್ಜಿ, ಇಂದು ವಿನಾಶಾವಡಾಪುಂಡು. ಎಂಕುಲು ಈ ಪರತ್ ವಸ್ತ್ರನು ದೆತುದು ಎಂಕಲ್ನ ಇಲ್ಲಗ್ ಪೋಪ. ಈ ನಾಟಕ ಇತ್ತೆ ಮುಕ್ತಾಯ ಆಂಡ್. ಗೀತೆ ಹೊಸ ಯುಗತ ಮೊಗ್ಗುಳು. ಓಂ ಶಾಂತಿ. ಬಾಬಾ ಕುಲುದು ಜೋಕುಲಿಗೆ ತೆರಿಪವೇರು, ನಿಕುಲು ಜೋಕುಲು ಪ್ರತಿಯೊರಿಯನ ಜ್ಯೋತಿನ ಬೆಳಗಾವಡಾಪುಂಡು. ಇಂದು ನಿಕಲ್ನ ಬುದ್ಧಿಡುಂಡು. ಬಾಬಾಗಳ ಸಹ ಬೇಹದ್ದುದ ಚಿಂತೆ ಪುಂಡು. ಮನುಷ್ಯ ಮಾತ್ರರಿಗೆ ಮುಕ್ತಿದ ಮಾರ್ಗನು ತೆರಿಪವಡು. ಬಾಬಾ ಬರ್ಪುನನೆ ಜೋಕುಲ್ನ ಸೇವೆ ಮಲ್ಪೆರೆ, ದುಃಖರ್ದು ಬುಡ್ಪೇರೆ. ಅಂಡ ಇಂದು ದುಃಖವಾದುಂಡು. ಐರ್ದವರ ಸುಖದ ಓವಾಂಡಲ ಸ್ಥಾನ ಪೊಡು ಪಂದು ಮನುಷ್ಯರು ತೆರಿಯೊಣ್ಣನೆ ಇಜ್ಜಿ. ಶಾಸ್ತ್ರೋಡು ಸುಖದ ಸ್ಥಾನನು ದುಃಖದ ಸ್ಥಾನವಾದ ಮಲ್ತು ಬಿಡ್ತೇರು. ಇತ್ತೆ ಬಾಬಾರ್ ದಯಾಹೃದಯಾದುಲ್ಲೇರು, ಎಂಕುಲು ದುಃಖಿಯಾದುಲ್ಲ ಪನ್ಪುನೆನ್ಲ ಸಹ ಮನುಷ್ಯರು ತೆರಿಯೊಂದಿಜೇರು. ದಯಗೆ ಪಂಡ ಸುಖ ಬೊಕ್ಕ ದುಃಖ ಕೊರ್ಪುನಕಲ್ನ ಬಗ್ಗೆ ಅಕ್ಲೆಗ್ ಗೊತ್ತೇ ಇಜ್ಜಿ. ಇಂದು ಸಹ ನಾಟಕದ ಪೂರ್ವ ನಿಶ್ಚಿತವಾದುಂಡು. ಸುಖ ಪಂದು ಒಯ್ಕು ಪನುಡಾಪುಂಡು, ದುಃಖ ಪಂದು ಒಯ್ಕು ಪನುಡಾಪುಂಡು ಪಂದು ಗೊತ್ತುಜ್ಜಿ. ಈಶ್ವರನೇ ಸುಖ ದುಃಖನು ಕೊರ್ಪೆರು ಪಂದು ಪಣದು ಬುಡ್ಪೆರು. ಪಂಡ ಆರ್ನಮಿತ್ ಕಲಂಕನು ಹೊರಿಸವೆರು. ಈಶ್ವರ ಏರನ್ಲ ಬಾಬಾ ಪಂದು ಪನ್ಪೆರೋ ಅರೆನೆ ತೆರಿಯೊಂದಿಜೇರು. ಯಾನ್ ಜೋಕುಲೆಗ್ ಸುಖನೇ ಕೊರುಪೆ ಪಂದು ಬಾಬಾ ತೆರಿಪವೆರು. ಇತ್ತೆ ನಿಕುಲು ಜೋಕುಲೆಗ್ ಗೊತ್ತುಂಡು ಬಾಬಾ ಪತಿತೆರೇನು ಪಾವನಾದ ಮಲ್ಪೆರೆ ಬೈದೇರು. ಯಾನ್ ಮಾತೆರೆನ್ಲ ಮಧುರ ಇಲ್ಲಗ್ ಲೆತೊಂದು ಪೋಪೆ ಪಂದು ತೆರಿಪವೆರು. ಆ ಮಧುರ ಇಲ್ಲುಲ ಸಹ ಪಾವನಾದುಂಡು. ಅಲ್ಪ ಒವ್ವೆ ಪತಿತ ಆತ್ಮಲುಪ್ಪುಜೆರು. ಆ ನೆಲೆನು ಏರ್ಲ ತೆರಿಯೊಂದಿಜೆರು. ಇಂಚಿನಕುಲು ನಿರ್ವಾಣಗು ಪೋಯಿರು ಪಂದು ಪನ್ಪೆರು. ಅಂಡ ತೆರಿಯೊಂದಿಜೆರು. ಬುದ್ಧೆ ಪಾರ ನಿರ್ವಾಣಗು ಪೋಯಿರು ಪಂದು ಅವಶ್ಯವಾದ ಅಲ್ಪದಾಯದುಪ್ಪೆರು. ಅಡೆಗು ಪೋಯಿರು ಐರ್ದವರ ಆರಂತು ಪೋಯಿರು ಒರಿನಕುಲು ಎಂಚ ಪೋಪುನಿ ಜೊತೆಟಂತು ಏರೆನ್ಲ ಲೆತೊಂದು ಪೋತಿಜೆರು. ವಾಸ್ತವಡು ಆರು ಪೋಪುಂದಾನೆ ಪೋಪುನ್ಲಾ ಇಜ್ಜಿ. ಐನೆರ್ದವರ ಮಾತೆರ್ಲ ಪತಿತ ಪಾವನ ಬಾಬನ ನೆನಪು ಮಲ್ಪೆರು. ಪಾವನ ಪ್ರಪಂಚಲು ರಡ್ಡು ಉಂಡು. ಒಂಜಿ ಮುಕ್ತಿಧಾಮ, ನನೊಂಜಿ ಜೀವನ್ ಮುಕ್ತಿಧಾಮ. ಶಿವಪುರಿ ವಿಷ್ಣುಪುರಿ ಇಂದು ರಾವಣಪುರಿಯಾದುಂಡು. ಪರಮಪಿತ ಪರಮಾತ್ಮನ ರಾಮ ಪಂದು ಸಹ ಪನ್ಪೆರು. ರಾಮ ರಾಜ್ಯ ಪಂದು ಪಣ್ಣಗ ಬುದ್ಧಿ ಪರಮಾತ್ಮನ ಕಡೆ ಪಿದರ್ದು ಪೋಪುಂಡು. ಮನುಷ್ಯರಂತೂ ಮಾತೆರ್ಲ ಪರಮಾತ್ಮ ಪಂದು ಒಪ್ಪುಜೇರು. ಐನೆರ್ದವರ ನಿಕುಲೆಗ್ ದಯೆ ಬರ್ಪುಂಡು. ತೊಂದರೆನಂತೂ ನಿಕುಲು ಸಹನೆ ಮಲ್ಪೊಡೆ ಆಪುಂಡು. ಬಾಬಾ ತೆರಿಪೇರು, ಮಧುರ ಜೋಕುಲೆ ಮನುಷ್ಯರನ್ನು ದೇವತೆಯಾದ ಮಲ್ಪುನೆಟ್ಟು ಈ ಜ್ಞಾನ ಯಜ್ಞಡು ಮಸ್ತ್ ವಿಘ್ನೋಲು ಬರ್ಪುಂಡು. ಗೀತೆದ ಭಗವಂತೆಲ ಸಹ ನಿಂದನೆನು ಸಹನೆ ಮಲ್ತಿದರತ್ತೆ. ನಿಂದನೆಲ್ಲ ಮೊಕ್ಲೆಗ್ ಪಂಡ ಬ್ರಹ್ಮ ಬೊಕ್ಕ ನಿಕುಲೆಗ್ಲ ಆಪುಂಡು. ಆಯ್ನೆರ್ದವರನೆ ಮೇರು ಬಹುಶಃ ಚೌತಿದ ಚಂದ್ರಮನ ತೂದುಪ್ಪೊಡು ಪಂದು ಪನ್ಪೆರತ್ತೆ. ಇದು ಮಾತಲ ದಂತಕಥೆಕುಲಾದುಂಡು. ಪ್ರಪಂಚಡಂತೂ ಏತೊಂಜಿ ಕೊಳಕುಂಡು. ಮನುಷ್ಯರು ಎಂಚಿನೆಲ್ಲ ಎಂಚಿನನೋ ತಿನ್ಪೆರು, ಪ್ರಾಣಿನ ಕೆರ್ಪೆರು, ಎಂಚೆಂಚಿನೋ ಮರ್ಪೆರು. ಬಾಬಾ ಬತ್ತದು ಇಂದು ಮಾತ ಪಾತೆರರ್ದು ಬುಡುಪವೆರು. ಪ್ರಪಂಚಡು ಏತೊಂಜಿ ಪೆಟ್ಟುಲಡೈ ಉಂಡು. ಅಂಡ ನಿಕುಲೆಗಾದ ಬಾಬಾ ಏತೊಂಜಿ ಸಹಜ ಮಲ್ತು ಬುಡ್ಪೆರು. ಬಾಬಾ ತೆರಿಪೆರು, ಜೋಕ್ಲೆ ನಿಕುಲು ಕೇವಲ ಏನನ್ನು ನೆನಪು ಮಲ್ಪನಗ ವಿಕರ್ಮಲು ವಿನಾಶ ಆದು ಬುಡ್ಪುನು. ಮಾತೆರೆಗ್ಲ ಒಂಜೆ ಪಾತೆರನು ತೆರಿಪದು ಬಾಬಾ ಪನ್ಪೆರು. ತಮ್ಮ ಶಾಂತಿಧಾಮ ಸುಖಧಾಮನು ನೆನಪು ಮಲ್ಪಲೆ. ನಿಕುಲು ಮೂಲತಃ ಅಲ್ಪದ ನಿವಾಸಿಯಾದುಲ್ಲರು. ಸನ್ಯಾಸಿಲು ಸಹ ಅಲ್ಪ ಪೋಯರೆಗೋಸ್ಕರನೇ ಮಾರ್ಗನು ತೆರಿಪವೆರು. ಒಂಜಿ ವೇಳೆ ಒರಿ ನಿರ್ವಾಣಧಾಮಗು ಪೋದು ಬುಡಿಯೆರಡ ಐರ್ದ್ ಬೊಕ್ಕ ಒರಿನಕ್ಲೆನ್ ಎಂಚ ಲೆತೊಂದು ಪೋಪುನಿ, ಅಕ್ಲೆನ್ ಏರು ಲೆತೊಂದು ಪೋಪುನಿ ತೆರಿಯೊನ್ಲೆ. ಬುದ್ಧೆ ನಿರ್ವಾಣಧಾಮೊಗು ಪೋಯೆರ್. ಆಂಡ ಆರ್ನ ಅನುಯಾಯಿ ಬೌದ್ಧ ಅಂತೂ ಮುಲ್ಪನೆ ಕುಲ್ದೆರ್. ಅಕ್ಲೆನ್ಲ ಪಿರ ತಿರ್ಗದ್ ಲೆತ್ತೊಂದು ಪೋವಡತ್ತೆ. ಏರ್ ಪೈಗಂಬರ್ ಬೈದೆರ್ ಅಕ್ಲು ಮಾತೆರ್ಲ ಆತ್ಮಲು ಮುಲ್ಪನೆ ಉಲ್ಲೆರ್. ಪಂಡ ಒಂಜತ್ ಒಂಜಿ ಶರೀರೊಡುಲ್ಲೆರ್ ಒಂಜಿ ಪಂಡ ಪಣ್ಪೆರ್ ಆಂಡಲ ಸಹ ಮಹಿಮೆ ಮಲ್ತೊಂದುಪ್ಪೆರ್ ಎಡ್ಡೆವು. ಧರ್ಮಸ್ಥಾಪನೆ ಮಲ್ತ್ ಪೋಯೆರ್ ಬೊಕ್ಕದಾದಾಂಡ್. ಮುಕ್ತಿಡ್ ಪೋಯರೆ ಮನುಷ್ಯರು ಏತೊಂಜಿ ತರೆ ಹಾಳು ಮಲ್ತೊಂದುಲ್ಲೆರ್. ಆರ ಅಕುಲಂತೂ ಈ ಜಪ ತಪ ತೀರ್ಥ ಇಂಚಿನೇನು ಕಲ್ಪಾಯ್ಜೆರ್. ಬಾಬಾ ತೆರಿಪೋಯೆರ್ ಯಾನ್ ಮಾತೆರ್ನಲ ಗತಿ ಸದ್ಗತಿ ಮಲ್ಪೆರೆಗೋಸ್ಕರನೇ ಬರ್ಪೆ. ಮಾತೆರೆನ್ಲ ಲೆತೊಂದು ಪೋಪೆ. ಸತ್ಯಯುಗೊಟ್ಟು ಜೀವನ ಮುಕ್ತಿ ಉಪ್ಪುಂಡು. ಒಂಜೇ ಧರ್ಮ ಉಪ್ಪುಂಡು. ಒರಿನವು ಮಾತ ಆತ್ಮನು ಪಿರ ತಿರ್ಗದ್ ಲೆತೊಂದು ಪೋಪೆರ್. ಇಂದೆಲ್ಲ ಸಹ ನಿಕುಲು ತೂವೊಂದುಲ್ಲರ್. ಬೀಜೊನು ಪಾಡೊಂದುಪ್ಪೆರ್. ಜೋಕುಲು ಪುರುಷಾರ್ಥ ಮಲ್ತದ್ ಬೀಜ ಬಿತ್ತೊಂದುಪ್ಪೆರ್. ಮಮ್ಮ ಬಾಬಾ ಅಂಚನೆ ಮಾತ ಜೋಕುಲ ಸಹ ಬೀಜೊನು ಬಿತ್ತೊಂದುಲ್ಲೆರ್. ಮಲ್ಲ ಮಾಲಿಲ ಬೀಜೊನು ಎಂಚ ಪಾಡುನಿ ಪಂದ್ ಕಲ್ಪವೆರ್. ಮೊಕುಲು ಪೂತೋಟದ ಮಾಲೀಕಾದುಲ್ಲೆರ್. ನಿಕುಲು ಬೀಜೊನು ಬಿತ್ತುವರ್. ದೈ ಸಹ ಆಪುಂಡು. ಆಂಡ ಕುಡ ಮಾಯೆದ ಬಿರುಗಾಳಿಲು ಬೀಜೊಂದುಪ್ಪುನು. ಮಸ್ತ್ ಪ್ರಕಾರದ ಬಿರುಗಾಳಿಲು ಬರ್ಪುಂಡು. ಇಂದು ಮಾಯೆದ ವಿಘ್ನ ಆದುಂಡು. ಬಿರುಗಾಳಿಲು ಬರ್ಪುಂಡು ಪಂದಿತ್ತುಂಡ ಕೇನೋಡು. ಬಾಬಾ ಇಂದೆಕ್ ಎಂಚಿನ ಮಲ್ಪೊಡು. ಶ್ರೀಮತನು ಕೊರ್ಪುನಾರ್ ಬಾಬಾ ಆದುಲ್ಲೆರ್. ಬಿರುಗಾಳಿ ಅಂತೂ ಬತ್ತದೇ ಬರ್ಪುನು. ಇಂದೆಟ್ ಸುರುಕಾದ್ ದೇಹಾಭಿಮಾನವಾದುಂಡು. ಯಾನಾತ್ಮ ಅವಿನಾಶಿಯಾದುಲ್ಲೆ. ಈ ಶರೀರಲ ವಿನಾಶಿಯಾದುಂಡು. ಎನ್ನ 84 ಜನ್ಮಲು ಮುಕ್ತಾಯ ಆಂಡ್. ಆತ್ಮನೇ ಪುನರ್ಜನ್ಮನು ದೆತೊನುಂಡು. ಘಳಿಗೆ ಘಳಿಗೆಲ ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೆತೊನುಂಡು. ಆತ್ಮದ ಕೆಲಸನೇ ಆದುಂಡು ಪನ್ಪುನೆನ್ಲ ಸಹ ತೆರಿಯೊಂದಿಜೆರ್. ಇತ್ತೆ ಬಾಬಾ ತೆರಿಪೋಯೆರ್ ಜೋಕ್ಲೆ ಇಂದು ನಿಕಲ್ನ ಅಂತಿಮ ಜನ್ಮವಾದುಂಡು. ಈ ಪ್ರಪಂಚೊಡು ನನೊಂಜಿ ಜನ್ಮನು ದೆತೊನ್ರೆಲ ಬಲ್ಲಿ. ಏರೆಗ್ಲ ಜನ್ಮ ಕೊರ್ರೆಲ ಬಲ್ಲಿ. ಇಂದೆಕ್ ಕೆಲವೆರ್ ಈ ಸೃಷ್ಟಿದ ವೃದ್ಧಿ ಎಂಚ ಆಪುಂಡು ಪಂದ್ ಕೇನುವೆರ್. ಅರೆ ಈ ಸಮಯಡ್ ಸೃಷ್ಟಿದ ವೃದ್ಧಿ ಬೋಡುಂದಿಜ್ಜಿ. ಇಂದು ಅಂತೂ ಭ್ರಷ್ಟಾಚಾರದ ವೃದ್ಧಿಯಾದುಂಡು. ಈ ಸಂಪ್ರದಾಯಲ ರಾವಣರ್ದ್ ಸುರು ಆಪುಂಡು. ಪ್ರಪಂಚೊನು ಭ್ರಷ್ಟಾಚಾರಿಯಾದ್ ಮಲ್ಪುನಕುಲು ರಾವಣನೇ ಆದುಲ್ಲೆರ್. ರಾಮ ಬತ್ತುದು ಶ್ರೇಷ್ಠಾಚಾರಿಯಾದ್ ಮಲ್ಪುವೆರ್. ಇಂದೆಟ್ಲಾ ನಿಕುಲು ಮಸ್ತ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಗಳಿಗೆ ಗಳಿಗೆಲ ದೇಹಾಭಿಮಾನೊಡು ಬತ್ತ್ ಬುಡ್ಪರ್. ಒಂಜಿ ವೇಳೆ ದೇಹಾಭಿಮಾನೊಡು ಬರಂದೆ ಇತ್ತೆರ್ಡ ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊನುವರ್. ಸತ್ಯಯುಗೊಟ್ಲ ಸಹ ನಿಕ್ಲೆನ ಆತ್ಮ ಪಂದಂತೂ ತೆರಿಯೊನುವರತ್ತೆ. ಇತ್ತೆ ಈ ಎಂಕಲ್ನ ಶರೀರ ವೃದ್ಧಾವಸ್ಥೆಡುಂಡು. ಇಂದೆನ್ ಬುಡ್ದು ಪೊಸತಿನ ದೆತೊನು ಪಂದ್ ಗೊತ್ತುಪ್ಪುಂಡು. ಮೂಲಂತೂ ಆತ್ಮದ ಜ್ಞಾನಲ ಇಜ್ಜಿ. ನಿಕ್ಲೆನ ದೇಹ ಪಂದ್ ತೆರಿದು ಕುಲ್ದರ್. ಏರ್ ದುಃಖಿಯಾದ್ ಉಪ್ಪೆರೋ ಅಕ್ಲೆಗ್ ಈ ಪ್ರಪಂಚೊರ್ದು ಪೋಪುನ ಮನಸ್ಸಾಪುಂಡು. ಅಲ್ಪ ಅಂತೂ ಸುಖನೇ ಸುಖ ಉಪ್ಪುಂಡು. ಆತ್ಮದ ಜ್ಞಾನನ ಅಲ್ಪ ಉಪ್ಪುಂಡು. ಒಂಜಿ ಶರೀರನು ಬುಡ್ದು ನನೊಂಜಿನ ದೆತೊನುವೆರ್. ಆಯಿನೆಡ್ದವರ ದುಃಖ ಆದುಪ್ಪುಜಿ. ಅವು ಸುಖದ ಪ್ರಾರಬ್ಧವಾದುಂಡು. ಮುಲ್ಪಲ ಸಹ ಆತ್ಮ ಪನ್ಪುನಂತೂ ಪನ್ಪೆರ್. ಆಂಡ ಐನೇ ಕೆಲವೆರ್ ಆತ್ಮನೇ ಪರಮಾತ್ಮ ಪಂದ್ ಪಂಡ್ದ್ ಬುಡ್ಪೆರ್. ಆತ್ಮವಾದುಂಡು ಪನ್ಪುನ ಜ್ಞಾನ ಅಂತೂ ಉಂಡತ್ತೆ. ಆಂಡ ಎಂಕುಲು ಈ ಪಾತ್ರೊರ್ದು ಪಿರ ತಿರ್ಗದ್ ಪೋಯರೆ ಸಾಧ್ಯ ಇಜ್ಜಿ. ಒಂಜಿ ಶರೀರನು ಬುಡ್ದು ನನೊಂಜಿನ ಅವಶ್ಯವಾದ್ ದೆತೊನುಡು ಪನ್ಪುನೆನ್ ತೆರಿಯೊಂದಿಜೆರ್. ಪುನರ್ಜನ್ಮ ಅಂತೂ ಮಾತೆರ್ಲ ಒಪ್ಪುವೆರ್. ಮಾತ ಕರ್ಮಲಂತೂ ಕಾಡಿಸಾವೊಂದುಪ್ಪುಂಡತ್ತೆ. ಮಾಯೆದ ರಾಜ್ಯೊಡು ಕರ್ಮ ವಿಕರ್ಮನೇ ಆಪುಂಡು. ಪಂಡ ಮನಸ್ಸು ತಿನ್ಪುನಂಚಿನ ಕರ್ಮಲೇ ಆವೊಂದುಪ್ಪುಂಡು. ಅಲ್ಪ ಮನಸ್ಸು ತಿನ್ಪುನಂಚಿನ ಕರ್ಮನೇ ಆಪುಜಿ. ನಿಕುಲಿತ್ತೆ ತೆರಿಯೊಂದರ್ ಯಾನಿತ್ತೆ ಇಲ್ಲಗ್ ಪಿರ ತಿರ್ಗೊಡು. ವಿನಾಶ ಅಂತೂ ಆವೊಡಾಪುಂಡು. ಬಾಂಬುನು ಪಾಡ್ರೆ ಪ್ರಯತ್ನನು ಮಲ್ತೊಂದುಪ್ಪೆರ್. ಕಡೆಕ್ ಕೋಪೊಡು ಬತ್ತುದು ಬಾಂಬು ಪಾಡ್ದ್ ಬುಡ್ಪೆರ್. ಇಂದು ಶಕ್ತಿಶಾಲಿ ಬಾಂಬು ಆದುಂಡು. ಆಯಿನೆಡ್ದಾವರ ಯುರೋಪುದಕ್ಲೆನ್ ಯಾದವೆರ್ ಪಂದ್ ಗಾಯನ ಮಲ್ಪೆರ್. ಎಂಕುಲು ಮಾತ ಧರ್ಮದಕಲೆಗ್ಲ ಯುರೋಪ್ ವಾಸಿಲೇ ಪಂದ್ ಪನ್ಪ. ಭಾರತ ಮಾತ್ರ ಒಂಜಿ ಕಡೆ ಇತ್ತುದು ಒರಿನವು ಮಾತೆಲ್ನ ಒಂಜಿ ಧರ್ಮೊಡು ಸೇರಿಸವೊಡಾಪುಂಡು. ತಮ್ಮ ಖಂಡದ ಬಗ್ಗೆ ಅಕ್ಲೆಗ್ ಮಸ್ತ್ ಪ್ರೀತಿ ಉಂಡು. ಆಂಡ ವಿಧಿಯೇ ಈ ರೀತಿ ಉಪ್ಪುನಗ ಎಂಚಿನ ಮಲ್ಪೊಡಾಪುಂಡು. ಆ ಶಕ್ತಿನ್ ಸಹ ಇತ್ತೆ ನಿಕ್ಲೆಗ್ ಬಾಬಾ ಕೊರೊಂದುಲ್ಲೆರ್. ಯೋಗ ಬಲೊರ್ದು ನಿಕುಲು ರಾಜ್ಯನು ದೆತೊನೊಂದುಲ್ಲರ್. ನಿಕ್ಲೆಗ್ ಒವ್ವೇ ಕಷ್ಟನ್ ಕೊರ್ಪುಜೆರ್. ಕೇವಲ ಎನನ್ ನೆನಪು ಮಲ್ಪುಲೆ. ದೇಹಾಭಿಮಾನನು ಬುಡ್ಲೆ ಪಂದ್ ಪನ್ಪೆರ್. ಯಾನ್ ರಾಮನ್ ನೆನಪು ಮಲ್ಪುವೆ, ಕೃಷ್ಣನ್ ನೆನಪು ಮಲ್ಪುವೆ ಪಂದ್ ಪನ್ಪೆರ್. ಆಂಡ ಅಕುಲು ಅಕ್ಲೆನ್ ಆತ್ಮ ಪಂದ್ ತೆರಿಯೊಂದೆರ್ ದಾನೆ. ಆತ್ಮ ಪಂದ್ ತೆರಿಯೊಂದೆರ್ಡ ಆತ್ಮನ ಅಪ್ಪನ್ ದಾಯೆಗ್ ನೆನಪು ಮಲ್ಪುಜೆರ್. ಆಯ್ನೆರ್ದವರ ಪರಮಪಿತ ಪರಮಾತ್ಮ ಎನನು ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೇರು. ನಿಕುಲು ಜೀವಾತ್ಮನು ದಾಯೆಗ್ ನೆನಪು ಮಲ್ಪರು ನಿಕುಲು ದೇಹಿ ಅಭಿಮಾನಿ ಆದುಪ್ಪೊಡು ಇತ್ತೆ ಆತ್ಮ ಆತ್ಮಾದುಲ್ಲೆ. ಬಾಬನ ನೆನಪು ಮಲ್ಪೆ ಬಾಬನ ಸಹ ಆಜ್ಞೆ ಮಲ್ತುದೇರು. ನೆನಪು ಮಲ್ಪುನೆರ್ದವರ ವಿಕರ್ಮ ವಿನಾಶ ಆಪುಂಡು ಬೊಕ್ಕ ಆಸ್ತಿಲ ಸಹ ಬುದ್ಧಿಡು ನೆನಪುಪ್ಪುಂಡು. ಬಾಬಾ ಬೊಕ್ಕ ಆಸ್ತಿ ಪಂಡ ಮುಕ್ತಿ ಬೊಕ್ಕ ಜೀವನ್ ಮುಕ್ತಿ ಆದುಂಡು ಇಂದೆಕಾದೆ ಕಷ್ಟ ಮಲ್ತೊಂದುಲ್ಲೆರು. ಯಜ್ಞ ಜಪ ತಪ ಇಂಚಿನೇನು ಮಲ್ತೊಂದುಪ್ಪೆರು. ಪೋಪಡ್ದಂತ ಆಶೀರ್ವಾದನು ಪಡೆದು ಪೋಂದುಪ್ಪೆರು. ಮೂಲಂತು ಬಾಬಾ ಕೇವಲ ದೇಹಾಭಿಮಾನನು ಬುಡ್ಲೆ ನಿಕ್ಲೆನು ಆತ್ಮ ಪಂದು ನಿಶ್ಚಯ ಮಲ್ತೊನ್ಲೆ ಪಂದು ಪನ್ಪೆರು. ಇತ್ತೆ ನಾಟಕ ಮುಗಿಯೊಂದುಂಡು. ಎಂಕಲ್ನ 84 ಜನ್ಮಲು ಪೂರ್ತಿ ಆದುಂಡು. ಇತ್ತೆ ಇಲ್ಲಗ್ ಪಿರ ತಿರ್ಗೋಡಾಪುಂಡು. ಏತೊಂಜಿ ಸಹಜ ಮಲ್ತುದು ತೆರಿಪವೆರು. ಗೃಹಸ್ಥ ವ್ಯವಹಾರಡಿತಂದು ಇಂದೆನು ಬುದ್ಧಿಡು ದೀವೊನ್ಲೆ. ಎಂಚ ನಾಟಕ ಮುಗಿಯುನ ಸಮಯಡು ಪಾತ್ರಧಾರಿ ನನ 15 ನಿಮಿಷ ಪಾತ್ರ ಮಲ್ಪೊಡು ಪಂದು ತೆರಿಯೊಣುವೆರು. ಇತ್ತೆ ಈ ದೃಶ್ಯ ಪೂರ್ಣ ಆವೊಂದುಂಡು. ಎಂಕುಲು ಈ ವಸ್ತುನು ದೆತ್ತುದು ಇಲ್ಲಗ್ ಸಾರಿ ಈ ವಸ್ತ್ರನು ದೆತ್ತುದು ಇಲ್ಲಗ್ ಪೋಂದುಲ್ಲ ಪಂದು ಪಾತ್ರಧಾರಿಲು ತೆರಿಯೊಣುವೆರು. ಇತ್ತೆ ಎಂಕುಲು ವಾಪಸ್ ಪೋಡು. ಈ ರೀತಿ ಪಾತೆರೊನು ನಿಕುಲೊಟ್ಟಿಗೆ ನಿಕುಲು ಕೇನು ಪಾತೆರೊಡಾಪುಂಡು. ಏತೊಂಜಿ ಸಮಯರ್ದು ಎಂಕುಲು ಸುಖ ದುಃಖದ ಪಾತ್ರನು ಅಭಿನಯ ಮಲ್ತೊಂದುಲ್ಲ ಪಂದುಲ ಸಹ ತೆರಿಯೊಂದರು. ಇತ್ತೆ ಬಾಬಲ ಪನ್ಪೆರು ಎನನು ನೆನಪು ಮಲ್ಪುಲೆ ಪ್ರಪಂಚಡು ಎಂಚೆಂಚಿನ ಮಾತಲ ಆವೊಂದುಂಡು ಇಂದು ಮಾತೆಲ್ಲ ಮರೆತು ಬುಡ್ಲೆ. ಇಂದು ಮಾತಲ ನಾಶ ಆವೊಂದುಂಡು. ಇತ್ತೆ ಇಲ್ಲಗ್ ಪಿರ ತಿರ್ಗುದು ಪೋಡಾಪುನು. ಅಕುಲಂತು ನಲ್ಲ ಕಲಿಯುಗ ನಲ್ಪ ಸಾವಿರ ವರ್ಷಲುಂಡು ಪಂದು ತೆರಿಯೊಂದೆರು. ಇಂದೆನು ಘೋರ ಅಂಧಕಾರ ಪಂದು ಲೆಪ್ಪೊಡಾಪುನು. ಅಕಲೆಗ್ ಬಾಬನ ಪರಿಚಯ ಜ್ಞಾನ ಪಂಡೆರಡ ಬಾಬನ ಪರಿಚಯ ಉಪ್ಪುಂಡು. ಅಜ್ಞಾನ ಪಂಡ ಬಾಬನ ಪರಿಚಯ ಉಪ್ಪು ಜಾಯಿನೆರ್ದವರ ಇತ್ತೆ ಅಕುಲು ಘೋರ ಅಂಧಕಾರಡುಲ್ಲೆರು. ಇತ್ತೆ ನಿಕುಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಅಪಾರವಾಯಿನಂಚಿನ ಪ್ರಕಾಶತೆಡುಲ್ಲರು. ಇತ್ತೆ ರಾತ್ರಿ ಮುಗ್ಗಿನ ಸಮಯವಾದುಂಡು. ಎಂಕುಲು ಇಲ್ಲಗ್ ಪಿರ ತಿರ್ಗುವ. ಇನಿ ಬ್ರಹ್ಮನ ರಾತ್ರಿ ಎಲ್ಲೆ ಬ್ರಹ್ಮನ ಪಗೆಲಾದುಂಡು. ಪರಿವರ್ತನೆ ಆಪುನೆಟ್ಟು ಸಮಯ ಪತ್ತುನತ್ತೆ. ಇತ್ತೆ ಎಂಕುಲು ಮೃತ್ಯು ಲೋಕಡುಲ್ಲ ಎಲ್ಲೆ ಅಮರ ಲೋಕಡು ಉಪ್ಪ ಪಂದು ತೆರಿಯೊಂದೆರು. ಸುರುಕು ಇಲ್ಲಗ್ ಪಿರ ತಿರ್ಗೋಡಾಪುಂಡು. ಇಂಚ ಈ 84 ಜನ್ಮದ ಚಕ್ರ ತಿರ್ಗೊಂದುಂಡು. ಈ ಚಕ್ರ ತಿರ್ಗುನೆರ್ದವರ ತಿರ್ಗುನೆನು ಉಂತಾವ್ಜಿ. ನಿಕುಲು ಏತೊಂಜಿ ಬಾರಿ ಎನ್ನೊಟ್ಟಿಗೆ ಮಿಲನ ಮಲ್ತುದರು ಪಂದು ಬಾಬಾ ಪನ್ಪೆರು. ಎಂಕುಲು ಮಸ್ತ್ ಸರಿ ಮಿಲನ ಮಲ್ತುದ ಪಂದು ಜೋಕುಲು ಪನ್ಪೆರು. ನಿಕುಲು 84 ಜನ್ಮದ ಚಕ್ರ ಪೂರ್ತಿ ಆಪುಂಡು. ಆಯ್ನೆರ್ದವರ ಮಾತೆರ್ನಲ ಪಾತ್ರ ಪೂರ್ಣ ಆಪುಂಡು. ಇದಕ್ಕೆ ಜ್ಞಾನ ಪಂದು ಲೆಪ್ಪೊಡಾಪುಂಡು. ಜ್ಞಾನ ಕೊರುಪುನಂಚಿನಾರ್ ಜ್ಞಾನ ಸಾಗರ ಪರಮಪಿತ ಪರಮಾತ್ಮ ಪತಿತ ಪಾವನಾದುಲ್ಲೆರು. ಪತಿತ ಪಾವನ ಪಂದು ಏರೆಗ್ ಲೆಪ್ಪೊಡಾಪುಂಡು ಪಂದು ನಿಕುಲು ಕೇನೊಲಿ. ಭಗವಂತೆ ಪಂದು ನಿರಾಕಾರಗ್ ಲೆಪ್ಪೊಡಾಪುಂಡು. ಅಂಚಾಂದ ನಿಕುಲು ರಘುಪತಿ ರಾಘವ ರಾಜ ರಾಮ್ ಪಂದು ದಯೆಗ್ ಪನ್ಪರು. ಆತ್ಮದ ಅಪ್ಪ ಅಂತೂ ಆ ನಿರಾಕರಣೆ ಆದುಲ್ಲೆರು. ಈ ರೀತಿ ತೆರಿಪದ ಕೊರ್ಪುನಂಚಿನ ಎಡ್ಡೆ ಯುಕ್ತಿ ಬೋಡಾಪುಂಡು. ದಿನ ಪ್ರತಿದಿನ ನಿಕಲ್ನ ಉನ್ನತಿ ಆವೊಂದುಪ್ಪುಂಡು. ದಯೆಗ್ ಪಂಡ ಗುಹ್ಯವಾಯನ ಜ್ಞಾನ ತಿಕ್ಕೊಂದುಪ್ಪುಂಡು. ತೆರಿಪದ ಕೊರ್ರೆ ಕೇವಲ ಬಾಬನ ಪಾತೆರ ಒಂಜೇ ಆದುಂಡು. ಬಾಬನ ಮರೆತಿನ ಕಾರಣ ಅನಾಥ ಆದುಲ್ಲೆರು, ದುಃಖಿ ಆದುಲ್ಲೆರು. ಒರಿಯನ ಮೂಲಕ ನನೊರಿಯನ ತೆರಿಯೊಣ್ಣ ಕಾರಣ ನಿಕುಲು 21 ಜನ್ಮಲು ಸುಖಿಯಾದುಲ್ಲರು. ಇಂದು ಜ್ಞಾನವಾದುಂಡು, ಅವು ಅಜ್ಞಾನವಾದುಂಡು. ಪರಮಾತ್ಮನು ಸರ್ವವ್ಯಾಪಿ ಪಂದು ಪಣದು ಬುಡುಪೆರು. ಅರೆ ಆರಂತು ಅಪ್ಪ ಆದುಲ್ಲೆರು. ನಿಕುಲ್ನೊಟ್ಟಿಗೆ ಭೂತೋಲು ಸರ್ವವ್ಯಾಪಿಯಾದುಂಡು ಪಂದು ಬಾಬಾ ಪನ್ಪೆರು. ಪಂಚವಿಕಾರ ಪನ್ಪುನ ರಾವಣೆ ಸರ್ವವ್ಯಾಪಿಯಾದುಲ್ಲೆ. ನಿಕುಲು ಈ ಪಾತೆರೊನು ತೆರಿಪಾವೊಡಾಪುಂಡು. ಎಂಕುಲು ಈಶ್ವರನ ಜಕೆಲ್ಡುಲ್ಲ ಪನ್ಪುನ ಮಸ್ತ್ ಮಲ್ಲ ನಶೆ ಉಪ್ಪೊಡಾಪುಂಡು. ಕುಡ ಭವಿಷ್ಯಡು ಈ ದೇವತೆಲ್ನ ಜಕೆಲ್ಡು ಪೋಪ. ಅಲ್ಪಂತು ಸದಾ ಸುಖ ಉಪ್ಪುಂಡು. ಶಿವಬಾಬಾ ಎಂಕ್ಲೆನು ದತ್ತು ದೆತೊಂದೆರು. ಅರೆನು ನೆನಪು ಮಲ್ಪೊಡು. ಎಂಕಲ್ನ ಅಂಚೆನೆ ಬೇತೆಕ್ಲ್ನ ಕಲ್ಯಾಣ ಮಲ್ಪನಗ ರಾಜ್ಯ ತಿಕ್ಕುಂಡು. ಇಂದು ತೆರಿಪದು ಕೊರ್ಪುನಂಚಿನ ಎಡ್ಡೆ ಪಾತೆರ ಆದುಂಡು. ಶಿವಬಾಬಾ ನಿರಾಕಾರ ಆದುಲ್ಲೆರು. ಎಂಕುಲು ಆತ್ಮಲ ಸಹ ನಿರಾಕಾರ ಆದುಲ್ಲ. ಅಲ್ಪ ಎಂಕುಲು ಅಶರೀರಿಯಾದುಲ್ಲ. ಬಾಬಾ ಅಂತೂ ಸದಾ ಅಶರೀರಿಯಾದೇ ಉಪ್ಪುವೆರು. ಬಾಬಾ ಏಪೊಗುಲ ಶರೀರ ಪನ್ಪುನ ವಸ್ತುನು ಧಾರಣೆ ಮಲ್ತುದು ಪುನರ್ಜನ್ಮನು ದೆತೊನುಜೆರು. ಬಾಬಾ ಒಂಜಿ ಸರಿ ಪುನರವತರಣೆ ಮಲ್ಪೆರು. ಸುರು ಸುರುಕು ಬ್ರಾಹ್ಮಣರೆನ ರಚನೆ ಮಲ್ತುದು ಅಕ್ಲೆನ್ ತನ್ನ ಸ್ವಂತ ಆದ್ ಮಲ್ತೊಂದು ಅಕ್ಲೆಗ್ ಪುದರುನು ದೀವೊಡಾಪುಂಡತ್ತೆ. ಬ್ರಹ್ಮ ಇಜ್ಜಂದೆ ಪೋಯೆರ್ಡ ಬ್ರಾಹ್ಮಣ ಒಲ್ತುರ್ದು ಬರ್ಪೆರು. ಏರು ಪೂರ್ತಿ 84 ಜನ್ಮನು ದೆತೊನುವೆರು ಅಕುಲೇ ಬೆರಾದುಲ್ಲೆರು. ಪಾವನಾಯನಂಚಿನಾರು ಪತಿತಾದುಲ್ಲೆರು. ಪೊರ್ಲಿತ್ತಿನಾರು ಶ್ಯಾಮ ಶ್ಯಾಮರ್ದು ಪೊರ್ಲಾದುಲ್ಲೆರು ಪಂಡ ಕಪ್ಪುರ್ದು ಪೊರ್ಲಾದುಲ್ಲೆರು. ಎಂಕುಲು ಭಾರತಗುಲ ಸಹ ಶ್ಯಾಮ ಸುಂದರ ಪಂದು ಪುದರ್ ದೀವೊಲಿ. ಭಾರತನೇ ಶ್ಯಾಮ, ಭಾರತನೇ ಗೋಲ್ಡನ್ ಏಜ್, ಪೊರ್ಲುದ ಪೊರ್ಲು ಪಂಡ್ದ್ ಪನ್ಪೆರ್. ಭಾರತನೇ ಕಾಮಚಿತೆತ ಮಿತ್ತ್ ಕುಳ್ಳುದು ಕಪ್ಪಾದುಂಡು. ಭಾರತನೇ ಜ್ಞಾನಚಿತೆತ ಮಿತ್ತ್ ಕುಳ್ಳುದು ಪೊರ್ಲಾಪುಂಡು. ಭಾರತನೇ ಪಂಡ ಭಾರತದ ಬಗ್ಗೆ ಕಷ್ಟ ಮಲ್ಪ ಪಡೋಡಾಪುಂಡು. ಭಾರತವಾಸಿಲೇ ಕೂಡ ಬೇತೆ ಬೇತೆ ಧರ್ಮೋಡು ಪರಿವರ್ತನೆ ಆದ್ ಬಿಡ್ತೇರು. ಯುರೋಪುದಕುಲು ಅಂಚನೆ ಭಾರತೀಯೆರಡ ವ್ಯತ್ಯಾಸ ತೋಜುಜಿ. ಅಲ್ಪನೆ ಪೋದು ಮದುಮೆಲ್ಲ ಮಲ್ತೊನುವೆರು. ಕುಡ ಅಕ್ಲೆನ್ ಕ್ರಿಶ್ಚಿಯನ್ನೆರ್ ಪಂದ್ ಪನೊನುವೆರ್. ಅಕಲ್ನ ಜೋಕುಲು ಇಂಚಿನಕುಲು ಅವ್ವೇ ಲಕ್ಷಣ ಇತ್ತಿನಕುಲು ಆದುಪ್ಪೆರ್. ಆಫ್ರಿಕೋಡ್ಲಾ ಪೋದು ಮದುಮೆನ್ ಮಲ್ತೊನುವೆರ್. ಇತ್ತೆ ಬಾಬಾ ಚಕ್ರೊನು ತಿರ್ಗಾಯರೆ ಸಾರಿ ತೆರಿಯೊಂಡ್ರೆ ವಿಶಾಲ ಬುದ್ಧಿನ್ ಕೊರ್ಪೆರ್. ವಿನಾಶಕಾಲೆ ವಿಪರೀತ ಬುದ್ಧಿ ಪಂದ್ ಬರೆಯೊಡಾಪುಂಡು. ಯಾದವೆರ್ ಅಂಚನೆ ಕೌರವೆರ್ ಪ್ರೀತಿನ್ ದೀತಿಜೆರ್. ಏರ್ ಪ್ರೀತಿನ್ ದೀಪೆರ್ ಅಕಲೆಗ್ ವಿಜಯ ಆಪುಂಡು. ಶತ್ರುಲೆಗ್ ವಿಪರೀತ ಬುದ್ಧಿದಕುಲು ಪಂದ್ ಲೆಪ್ಪೊಡಾಪುಂಡು. ಈ ಸಮಯ ಮಾತೆರ್ಲ ಪರಸ್ಪರ ಶತ್ರುವಾದುಲ್ಲೆರ್ ಪಂದ್ ಬಾಬಾ ಪನ್ಪೆರ್. ಏಪೊಗುಲ ಸಹ ಸರ್ವವ್ಯಾಪಿ ಪಂದ್ ನಿಂದನೆ ಮಲ್ಪೆರ್. ಕುಡ ಜನನ ಮರಣ ರಹಿತ ಪಂದ್ ಪಣದು ಬುಡ್ಪೆರ್. ಅಕಲೆಗ್ ಒವ್ವೆ ನಾಮ ರೂಪ ಇಜ್ಜಿ ಪಂದ್ ಲ ಸಹ ಪನ್ಪೆರ್. ಓ ಗಾಡ್ ಫಾದರ್ ಪಂದ್ ಪನ್ಪೆರ್. ಆತ್ಮ ಪರಮಾತ್ಮನ ಸಾಕ್ಷಾತ್ಕಾರ ಸಹ ಆಪುಂಡು. ಐಟ್ ಆತ್ಮಗುಲ ಪರಮಾತ್ಮಗುಲ ಅಂತರ ಉಪ್ಪುಜಿ. ಒರಿನಂಚನೆ ಶಕ್ತಿ ನಂಬರ್ ವಾರು ಹೆಚ್ಚು ಕಡಿಮೆ ಆಪುಂಡು. ಮನುಷ್ಯರಂತೂ ಮನುಷ್ಯರೇ ಆದುಲ್ಲೆರ್. ಎಂಚ ಅಕಲೆಡ ಪದವಿ ಬೇತೆ ಬೇತೆ ಆದುಪ್ಪುಂಡು. ಬುದ್ಧಿಡ್ ವ್ಯತ್ಯಾಸ ಉಪ್ಪುಂಡು. ಜ್ಞಾನಸಾಗರ ಬಾಬಾ ನಿಕುಲೆಗಿತ್ತೆ ಅರೆನು ನೆನಪು ಮಲ್ಪುನಂಚಿನ ಜ್ಞಾನನು ಕೊರ್ತೆರ್. ಆ ಸ್ಥಿತಿ ನಿಕುಲೆಗ್ ಅಂತ್ಯೊಡಾಪುಂಡು. ಅಮೃತ ವೇಳೆಡ್ ಸ್ಮರಣೆ ಮಲ್ತೊಂದು ಮಲ್ತೊಂದು ಸುಖನು ಪಡೆಪರು. ಭಲೆ ಕಾರ್ ನೀಡುದು ಜೆಪ್ಪುಲೆ ಆಂಡ ನಿದ್ರೆ ಮಲ್ಪೊಡ್ಚಿ. ನಿಕುಲೆಗ್ ನಿಕುಲೇ ಹಠ ಮಲ್ತದು ಕುಲ್ಲೊಡಾಪುಂಡು. ಇಂದೆಟೇ ಪರಿಶ್ರಮ ಉಂಡು. ಡಾಕ್ಟರ್ನಕುಲ ಸಹ ಅಮೃತ ವೇಳೆಗಾದ್ ಮರ್ದನು ಕೊರ್ಪೆರು. ಇಂದು ಸಹ ಮರ್ದಾದುಂಡು. ರಚಯಿತ ಬಾಬಾ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರ ರಚನೆ ಮಲ್ತದು ಓದಾವುನುಲ್ಲೆರ್. ಈ ಪಾತೆರನು ಮಾತೆರೆಗ್ಲ ತೆರಿಪಾವೊಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಎಂಕುಲು ಈಶ್ವರನ ಜಕೆಲ್ನ ದೆತೊನೊಂದುಲ್ಲ. ಐಡ್ದು ಬೊಕ್ಕ ದೇವತೆಲ್ನ ಜಕೆಲ್ಡ್ ಪೋಪ ಪನ್ಪುನ ಆತ್ಮಿಕ ನಶೆ ಪೋಡು. ತಮ್ ನಿಕುಲ್ನ ಅಂಚನೆ ಬೇತೆಕ್ಲ್ನ ಕಲ್ಯಾಣನು ಮಲ್ಪೊಡು. ರಡ್ಡ್ ಅಮೃತ ವೇಳೆ ಲಕ್ಕದು ಜ್ಞಾನ ಸಾಗರನ ಜ್ಞಾನನು ಮರಣ ಮಲ್ಪೊಡು. ಒರಿ ಬಾಬನ ಅವ್ಯಭಿಚಾರಿ ನೆನಪುಡುಪ್ಪೊಡು. ದೇಹಾಭಿಮಾನನು ಬುಡ್ದು ಸ್ವಯಂನ ಆತ್ಮ ಪಂದು ನಿಶ್ಚಯ ಮಲ್ಪೊಡು. ವರದಾನ. ಅಮೃತ ವೇಳೆಡ್ದು ರಾತ್ರಿ ಮುಟ್ಟಲ ನೆನಪುಡು ವಿಧಿಪೂರ್ವಕವಾದ ಪ್ರತಿಕರ್ಮನು ಮಲ್ಪುನಂಚಿನ ಸಿದ್ಧಿ ಸ್ವರೂಪ ಭವ. ಅಮೃತ ವೇಳೆಡ್ದು ರಾತ್ರಿ ಮುಟ್ಟಲ ಇಂಚಿನ ಮಾತಲ ಕರ್ಮನೆ ಮಲ್ಪರು. ನೆನಪುಡು ವಿಧಿಪೂರ್ವಕವಾದ ಕರ್ಮನು ಮಲ್ಪರು ಪಂದಿತ್ತಂಡ ಪ್ರತಿಕರ್ಮದ ಸಿದ್ಧಿ ತಿಕ್ಕೊಂಡು. ಮಾತೆಡ್ದಲ ಮಸ್ತ್ ಮಲ್ಲ ಸಿದ್ಧಿ ಇಂದು ಆದುಂಡು. ಪ್ರತ್ಯಕ್ಷ ಫಲದ ರೂಪೊಡು ಅತೀಂದ್ರ ಸುಖದ ಅನುಭೂತಿ ಆಪುಂಡು. ಸದಾ ಸುಖದ ಅಲೆಕುಲೆಡ್ ಕುಶಿತ ಅಲೆನು ಅಲೆಟ್ ತೇಲಾಡುವರು. ಐರ್ದಾವರ ಈ ಪ್ರತ್ಯಕ್ಷ ಫಲಲ ತಿಕ್ಕೊಂಡು. ಅಂಚನೆ ಭವಿಷ್ಯ ಫಲಲ ತಿಕ್ಕೊಂಡು. ಈ ಸಮಯದ ಪ್ರತ್ಯಕ್ಷ ಫಲ ಭವಿಷ್ಯದ ಮಸ್ತ್ ಜನ್ಮದ ಫಲೊರ್ದುಲ ಶ್ರೇಷ್ಠ ಉಂಡು. ಇತ್ತೆತ್ತ ಮಲ್ಪೊಡಾಪುಂಡು ಇತ್ತೆತ್ತ ತಿಕ್ಕುಂಡು. ಇಂದೆಕ್ ಪ್ರತ್ಯಕ್ಷ ಫಲ ಪಂದು ಪನೊಡಾಪುಂಡು. ಸ್ಲೋಗನ್. ಸ್ವಯಂನು ನಿಮಿತ್ತ ಪಂದು ತೆರಿಯೊಂದು ಪ್ರತಿ ಕರ್ಮನು ಮಲ್ಪುಲೆ. ಅಪಗ ಭಿನ್ನ ಬೊಕ್ಕ ಪ್ರಿಯಾದುಪ್ಪರು. ಯಾನು ಪನ್ಪುನವು ಬರ್ರೆ ಸಾಧ್ಯಜ್ಜಿ. ಅಚ್ಚ. ಓಂ ಶಾಂತಿ.